ಸ್ವಾಮಿ ಎಡ್ಡೆ ಅಲ್ಪಡ್ದೆ. ಅಜ್ಜಿನ ಒಂಜಿ ಆಶೀರ್ವಾದ ದಿಕ್ಕನು. ಇಂದು ಲಾರಿ ರೆಡಿ ಆಂಡ್. ಲಾರಿ ಲಾರಿ ರೆಡಿ ಆತುಂಡು. ಬಾರ್ಸದ ಲಾರಿ. ಹಾಯ್ ಮಾತ್ರೆಗಳ, ಶುಭ ದಿನ. ಇನಿ ನವರಾತ್ರಿದ first day. Happy Navratri, happy Dasara. ಅಂಚ ಮಾತೆರೆಗ್ಲ ಎನ್ನ ಲೆಕ್ಕಡೊಂಜಿ ವಿಶ್ ಮಂತೊಂದುಲ್ಲ. ಹ್ಯಾಪಿ ನವರಾತ್ರಿ. ಅಂಚನೆ ಇನಿ ಫಸ್ಟ್ ಡೇ ನವರಾತ್ರಿದ. ಅಂಚ ಸೊ ನನ ನಮಕ್ ಒರ್ಂಬ ದಿನ ಬಾರಿ ಗಮ್ಮತ್ತು ಪಂಡ ದೇವಸ್ಥಾನ ಪೂರ ಬಾರಿ ಗೌಜಿಡ್ ಪೂಜೆ ಪೂರ ಉಪ್ಪುಂಡು. ಅಂಚ ತೂವೊಡು ಇಕ್ಲೆ ಇನಿ ಒಂಜಿ ಪೂಜೆ ಉಂಡು, ಕತ್ತಲೆಗ್ ಪೋಯೆರುಂಡು ನವರಾತ್ರಿದ ಪೂಜೆ. ಅಂಚ ಲೈದೆರ್ ಎಂಕ್ಲೆ ಮುಲ್ಪನೆ ಇಲ್ಲದಲ್ಪನೆ. ಬೊಕ್ಕ ಎಲ್ಲರದಕ್ಕ ದೇವಸ್ಥಾನ ಪೂರ ಪೋವೊಡುಂದುಲ್ಲ. ಬೊಕ್ಕ ಕುದ್ರೋಳಿ ಪೋಯೆರುಂಡು. ಯಾನ್ ಪೂರ ನಿಕ್ಲೆ ಶೇರ್ ಮನ್ಪೆ. ಅಂಚನೆ ಸೊ ಚಾಪುರ ಪರ್ದಾಂಡ್. ಅಂಚ ಎಂಕ್ಲೆ ಬೊಕ್ಕ ನಾನ್ ವೆಜ್ ಪೂರ ದಾಲ ಮನ್ತ್ ಮನ್ಪುಜ ಅಂದ್ ಪನ್ಪುಜೆ. ದಾಯೆ ಪಶ ಪೊಸ ಇಲ್ಲ್. ಅಂಚನೆಲ ಎಂಕ್ ನಾನ್ ವೆಜ್ ದಾಯೆ ಮಂತುದುಜಿ. ದಾಯೆ ಪಂಡ ಎನ್ನ ಮಗನ ಮಗೆ ಯಾನ್ ಇಜ್ಜಿಂಡ ಆಮ್ಲೆಟ್ ಮಂತ್ ತಿನ್ಪೆ. ಐಕೋಸ್ಕರ ಯಾನ್ ಒಂಜಿ ದಿನ ಯಾ ಪತ್ತುನು ಆಯೆ ಆಮ್ಲೆಟ್ ಮಂತ್ ತಿನ್ಪೆ. ಐಕೋಸ್ಕರ ದಾಯೆಗ್ ಬೊರ್ಚಿ ಪಂಡ್ದ್ ಯಾನ್ ಕೋರಿದ ಕೋರಿ ತಿನ್ಪುಜಿ ಪಂಡ್ದ್ ಮಂತುದುಜಿ. ಪೂರ ಇನಿ ಪೂರಲ ಮನ್ಪುವೆ ಅಂದ್. ಅಂಚ ಅವು ಕ್ರಮ ಮಂತರ ಬೊಕ್ಕ ನಮ ವರ್ಷಂ ಪ್ರತಿ ಮಂತೊಂದು ಬೋಡು. ಅಂಚನೆ ಐಕೋಸ್ಕರ ಮಂತುದುಜಿ. ಫ್ರೆಂಡ್ಸ್, ಬೊಲ್ಪುಗೆ ಬೊಲ್ಪು 8:30 ಆಂಡ್. ಅದು 9 9 ಕ್ಲಾಕ್ ಆಂಡ್. ಬೊಲ್ಪುಗೆ ಬೆಗರೊಂದುಂಡು. ಚಾಪುರ ಪರ್ದ್ ಮೀದು ಪೂರ ಅದು ಚಾಪುರ ಪರ್ದ್ ಪೂರ ಆಂಡ್. ಅಂಚ ತೂಕ ಯಾನ್ ತೋಜಿಪಾವೆ ಇನಿ ವೇಷ ಬರ್ಪುನ. ತೂಕ, ಎನ್ನ ಮಗೆ ಕಾತ್ ಕುಲ್ಲುದೆ, ಏತ್ ವೇಷ ಬರ್ಪುನ ಅಮ್ಮ ಅಂದ್. ಕೋಡೆರ್ದಕ್ಕ ಸುರು ಮಂತುದೆ, ವೇಷ ಬರ್ಪುನ, ವೇಷ ಬರ್ಪುನ, ವೇಷ ಬರ್ಪುನ. ಇಂಚ ತೂಕ, ಇನಿ ಯಾನ್ ತೋಜಿಪಾವೆ ನಿಕ್ಲೆಗ್. ವೇಷ ಬತ್ತನ ತೋಜಿಪಾವೆ ಎಂಕ್ಲೆ ಇಲ್ಲಡ್ ಏತ್ ವೇಷ ಬತ್ತನಂದ್ ನವರಾತ್ರದ. ಅಂಚ ಇನ್ನಿತ ಡೇತ ಯಾನ್ ಇಂಚಿನ ಪೂರ ನಿಕ್ಲೆಗ್ ಯಾನ್ ತೋಜಿಪಾವೆ ಇನಿ ನೈಟ್ ಮುಟ್ಟದ. ಅಂಚ ಸೊ ತೂಕ ಪೊಕ್ಕ ದಿಕ್ಕಿಗ್. ಎಂಕ್ಲ ಅಜ್ಜಿ, ಹಿರಿಯ ಅಜ್ಜಿ. ಅರ್ ಎಂಕ್ಲೆ ಇಡೆಗ್ ಬರ್ಪೆರ್ ಏಪಲ. ತಿಂಡಿ ಪೂರ ಪನ ಎಂಕ್ಲ ಪಾತೆರೆರ್ ಪೂರ ಬರ್ಪೆರ್. ಎಂಕ್ಲ ಅಜ್ಜಿ, ಅಜ್ಜಿ ಆಯ್. ಹಾಯ್. ಅಜ್ಜಿ ಅಲ್ಪ ಏರ್ಲೆಜ್ಜೆರ್. ಅಲ್ಪ ಇರ್ನ ಬೊಕ್ಕ ಬರ್ಪುಂಡು, ಯೂಟ್ಯೂಬ್ ಬರ್ಪುಂಡು. ಸ್ವಾಮಿ ಎಡ್ಡೆ ಅಲ್ಪಡ್ದೆ. ಅಜ್ಜಿನ ಒಂಜಿ ಆಶೀರ್ವಾದ ದಿಕ್ಕನು. ತೂಲೆಗೆ ಬಾರಿ ಬೇಲೆ ಉಂಡು. ಎಂಚಿನ ವಾ ನಮೂನೆದ ಇಂಜಿನಿಯರ್! ಇಂದು ದಾದ ಬೇಲೆ? ಇಂದು ದಾದ ಪ್ಲ್ಯಾನಿಂಗ್ ನೆಕ್ಸ್ಟ್ದ ಫ್ಯೂಚರ್ದ? ಇದು ದಾದೆ? ಪೂರ ಇಂಚ ಮಂತುದು, ಇಂಚ ಮಂತುದು, ಇಂಚ ಪೂರ ಹೊಟ್ಟೆ ಪೂರ ದೆತ್ತುದುಗೆ. ನೆಕ್ ನನ್ನ ಚಕ್ರ ಪೂರ ಫುಲ್ ಆಯೆರೆ. ಅವು ಫುಲ್ಲ ಅಂದು ಫುಲ್ ಪೂರ ಆದಾನಗ ದಸರಾ ರಜೆ ಮುಗಿಯುವ ಅಂದು. ಅದೇ ಲೇ ಇರ ದಾದೆ ಪ್ಲ್ಯಾನ್ ಪಲ್ಲೆ ಒಂಚೂರು ಪಲ್ಲೆ. ಇಂದು ಲಾರಿ ರೆಡಿ ಆಂಡ್. ಲಾರಿ ಲಾರಿ ರೆಡಿ ಆತುಂಡು. ಬಾರ್ಸದ ಲಾರಿ. ಲಾರಿ ಕಲರ್ ಎಡ್ಡೆ ಆಯ್ತು ಲಾರಿ. ಲಾರಿ ಆವೊಂದುಂಡು ಲಾರಿ. ನಾನಿತ್ತೆ ಲಾರಿದ ಬೇಲೆ ಎಲ್ಲೆಲ್ಲ ದಕ್ಕಲ ಸ್ಟಾರ್ಟ್ ಆದು ಲಾರಿದ ಬೇಲೆ. ಇನ್ನು ಫುಲ್ ಇತ್ತ ಬಯ್ಯದ ಬೊಕ ಅವು ಯಾವೊಂದಿತ್ತು ಲಾರಿ. ಅಂಚ ಜೋಕುಲ್ನ ತೂಪುಂಡು, ಟ್ಯಾಲೆಂಟ್ ತೂಲೆ ಎಂಚ ಮನ್ಪೆರ್ ತೂಲೆ. ಅಕುಲು ಎಂಚ ಮಂಡೆಗ್ ಪೋಪುಂಡು ಮನ್ಪೆರೆ. ಅಂಚ ಎಂಚ ಮಂತುಂಡು, ಎಂಚ ಆಪುಂಡು. ಐತ ಚಕ್ರ ನಿಕುಲು ತೂತಾರೆ, ನಿಕುಲು ತುಚ್ಪೋತುಲೆ. ವಾನೊಂದು ಚಕ್ರ ಚಕ್ರ ಅಂತದು ಪೆನ್ ಕಟು ಅಂತದು. ಏತ್ ಹುಷಾರ್ದಕ್ಲು! ನಮಕ್ ಪೂರ ಮಂಡೆ ಪೋವಂದ್. ಅಕ್ಲೆ ಆಯೆ ಪೂರ ಎಂಚ, ಅಕ್ಲೆ ಪೂರ ಎಂಚ ಮಂಡೆ ಪೋತುಂಡು. ಏತ್ ಶೋಕು ಮಂತುದು, ಎಂಚ ಏತ್ ಸೋಕುಡು ಪೋವೊಂದುಂಡು, ರನ್ನಿಂಗ್ ಆಪುಂಡು. ಅಂಚ ಇನಿತ್ತ ಮುಲ್ಪನೆ ಎಂಕ್ಲೆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡ್ ಒಂಜಿ ನೆತ್ತ ನವರಾತ್ರಿದ ಪೂಜೆ ಉಂಡು. ರಡ್ಡ್ ಡೇಸ್ ಆಂಡ್ ನವರಾತ್ರಿ ಆದ್. ಯಾನ್ ಪೋವೊಡುಂದಿತ್ತೆ, ಪ್ರಾಬ್ಲಮ್ ಬತ್ತ್ಂಡ್, ಅಂಚ ಪೋಯೆರೆ ಆಯಿಜಿ. ಅಂಚ ಇತ್ತೆ ಇನಿತ 2 ಡೇಸ್ ಆಯಿ ಬೊಕ್ಕ ಅಂಚ ಇನಿ 3 ಡೇಸ್ ತಾನಿ ಪೋವೊಂದುಲ್ಲೆ ಇಡೆಗ್ ಮುಲ್ಪನೆ ಎಂಕ್ಲ್ನ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗ್. ಅಂಚ ತೂಲೆ, ಪಿದರ್ದ್ ಪೂರ ಆಂಡ್. ಇಂಚಿತ್ತ ಎಂಕ್ಲ್ತ ನನ ಪೋಡಾತ್ರೆ. ಅಂಚ ಬೇಲೆ ಬಾಲೆಲ ಪಿದಾರ್ದಿ. ಸೊ ನಮ ಪೋಕ. ಯಾನ್ ಪೋತುಜಿ ಮುಲ್ಪ. ಇಂಚ ಪೋಯೆರ್ನೇ ಇಜ್ಜಿ. ಮಸ್ತ್ ಪೋಂದು ಪೋಡು ಪೋಡು ಮುಲ್ಪ ಅಂಚ ಟ್ರೈ ಮಂತೊಂದಿತ್ತೆ. ದೇವಸ್ಥಾನ ಪೂರ ಪೋಯೆರ್ನೇ ಇಜ್ಜಿ. ಕೋಡೆಲ ಪಿದಾರ್ದ್ ಬಾಕಿ ಆಯ್ನಿ. ಅಂಚ ನನ ಇತ್ತೆ ಇತ್ತೆ ಪಿದಡೊಂದುಲ್ಲ. ಇತ್ತೆ ಆಯ್ನ ಒಂಜಿ ಬೇತೆನೆ ಆವೊಂದುಂಡು. ಸೊ ಇನಿ ಒಂಜಿ ವೇಷ ಬತ್ತುಂಡು ಯಾನಿಕಲ್ನ ಮೆನ್ಷನ್ ಮನ್ಪುವೆ ಉಂದು ಸಾರ್ದಲ ಬತ್ತೀನಿ ಸಾರ್ದಲ ಬೈಜಿ ಮುರಂಚ ಬಾಂಬೆ ಕಾತೋನಿತ್ತಿ ವೇಷ ಬರಡ ವೇಷ ಬರಡ ವೇಷ ಬರಡ ವೇಷ ಬೈದು ನೆಜ್ಜಿ ಹಿಂದಿ ಬತ್ತೀನಿ ವೇಷ ಬಂದಂಗೆ ಬೇಬೋದು ಬೇಕಾದ್ರೆ ದೆಂಗದ ಕೊಲ್ದಿತ್ತೆ ಪೋಡ್ತುದು ತಿಗಲೆ ಬಡಬಡ ಆಪುನಿಗೆ ಏನ ಪನ ತುಜಿ ಪನ ತಿಗಲೆ ಬಡಬಡ ಆಪುನು ತೂಲೆ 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 ಅಂದ್ ಅಂಚ ಇಂಥ ವೇಷ ಇನಿ ಇನಿ ಬತ್ತುನಂತ ಎಲ್ಲ ಬರ್ಪುನ ಗೊತ್ತುಜಿ ಅಂತ ಎಲ್ಲ ತೂವೊಡು ಎನ್ನಿಕ್ಲ ಇನಿ ಬತ್ತಿನ ಎನ್ನಿಕ್ಲ ಮೆನ್ಷನ್ ಮನ್ಪೇನಿಟ್ಟು ಬೊಕ ಎಲ್ಲ ಇದನ್ನೆಲ್ಲ ಮೆನ್ಷನ್ ಮನ್ಪ ಗೊತ್ತಾಗುದು. ಸೊ ನಮ್ಮ ಪೋಯಿ ತುಕ ದೇವಸ್ಥಾನ ಪೋದು. ಸೀತಾಕಾಂತ ಸ್ಮರಣ ರಾಧಾಕಾಂತ ಸ್ಮರಣ ಚಂದ್ರಚಕ್ರ ಪಿತಾಂಬರಧಾರಿ ಪರಮ ಪಾರ್ವತಿ ಪತೆ ನಮೋ ನಮಃ ಸಂಗೀತ ಗೋವಿಂದ ಗೋವಿಂದ ಪಾದರಿಗೆ ಗೋವಿಂದ ಗೋವಿಂದ ದುರ್ಗೆ ಪಾದರಿಗೆ ಗೋವಿಂದ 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 ಭಾರತ್ ಮಾತಾ. ಬಂದು ನಮ್ಮೊಡನೆ ಸಹಕರಿಸಿಕೊಂಡು ಶ್ರೀ ದುರ್ಗಾ ಮಾತೆಯ ಅನುಗ್ರಹಕ್ಕೆ ಕೋಲು. ಆತಿ ಬಂದು ಉಡ್ತು. ಮೂಲು ಪೊರ್ಲು ಜೊತೆ ಕುರುಂಟು ಕಟ್ಟದು ಮಾತ ದಿತ್ತು ಕಂಚು ಮುತ್ತಿರು ಒಂಚು ಆಂದೆ ದೀದಿ ಬರ್ತದೆ ಅಜ್ಜು. ಫೈನಲಿ ಪೋದು ಬತ್ತ ಎಡ್ಡೆ ಎತ್ತನ ವನಸ್ಪುರ ಎಡ್ಡೆ ಎತ್ತನ ಮಸ್ತ್ ಜನಲ ಇತ್ತು ಇಲ್ಲಿ ಪುಷ್ಪ ಆಯ್ತೆ ಅಂಚ ತುಕ್ಕ ನಾನು ಎಲ್ಲದ ವ್ಲಾಗ್ ಕಂಟಿನ್ಯೂ ಮನ್ಪೆ ನೀನು. ಇದು ದಸರಾದ 5ನೇ ದಿನ. ಅಂಚ ದೇವಸ್ಥಾನ ಪೋದಿತ್ತ ಪೋದು ಪೂರ ಬತ್ತ ಇತ್ತೆ ಇತ್ತೊಂಜಿ ವೇಷ ಬರೊಂದುಂಡು. ಅಂಚ ನಿಕ್ಲೆಗ್ ವೇಷನ್ ಪಾಡ್ಗ ತುಕ ಎಂಚುಂಡು ತುಕ ಅಂದ್ ಅವು ವೇಷನ್ ಗೊತ್ತಿಜ್ಜಿ. ಇತ್ತೆನ್ನ ಮಗೆ ಎಂಚ ಪೋತಿ ವೇಷದೊಡೆಗೆ ವೇಷ ವೇಷದೊಡೆಗೆ ಪೋತೆನ ಗೊತ್ತಿಜ್ಜಿತ್ತು ಎಂಚ ಪೋತಿ ತುಕ ಇತ್ತೆ ಆ ವೇಷನ್ ನಿಕ್ಲೆ ಪಾಡ್ಗ. ಅಂಚ ಬೊಕ್ಕ ನವರಾತ್ರಿ ಪೂರ ಗೌಜ ಬರ್ಸಲ ಉಂಡು ಮೆತ್ತ ಒಟ್ಟಿಗೆ ಬರ್ಸಲ ಬಾರಿ ಕೋಡೆ ಬಾರಿ ಜೋರಿತ್ತು ಬರ್ಸ ಕೋಡೆ ಓಡೆಗ್ಲ ಪೋಯೆರೆ ಆಯ್ಜಿ ಎಂಕ್ಲೆಗ್ ನವರಾತ್ರಿದ ಪಂಡ ಎಂಕ್ಲ ಮುಲ್ಪ ಒಂಜಿ ಕೈತಲ್ ಒಂಜಿ ನಿಯರ್ಡ್ ಒಂಜಿ ದೆತ್ತಾಂಡ್ ಅಂಚ ಎಂಕ್ಲ ಓಡೆಗ್ಲ ಪೋತಿಜ ಕೋಡೆ. ಸೊ ತೂವೊಡು ಇನಿತ್ತೆ ಪೋಡುಂದುಲ್ಲ ದೇವಸ್ಥಾನಗ್ ತುಕ. ಬಯ್ಯಾಂಡ್ ವೇಷ ತಿಯಾರತಿ. ರಡ್ಡ್ ವೇಷ ಇತ್ತನು. ಒಂಜಿ ವೇಷ ಕೋಡೆ ಬತ್ತಿನ, ಒಂಜಿ ವೇಷ ಇತ್ತೆ ಇತ್ತೆ ಬತ್ತಿನ. ಅಂಚಾನ ನಿಕ್ಲೆಗ್ ತುಚ್ಪಾಗಂತ. ಸೊ ಫ್ರೆಂಡ್ಸ್, ನಿಕ್ಲೆ ಪೂರ ಈ ಎಲ್ಯ ವ್ಲಾಗ್ ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ. ಬೊಕ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ, ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಇಡೆಗೆ ಈ ಎನ್ನ ಎಲ್ಯ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ. Okay, take care. Next vlog.